ಇನಿ ನಮ್ಮ ಮನ್ಪುಗ ಚಿಲ್ಲಿ ಫ್ರೈ ಅವೆನಿಂಚ ಮನ್ಪುನಿ ಪಂದು ತೂಕನಿ ಬಲಿ. ಬಟಾಟೆ, ಕೊತ್ತಂಬರಿ ಸೊಪ್ಪು, ಲಿಂಬೆ ಪುಳ್ಳಿ, ಕಾಯಿ ಮುಂಚಿ, ಶುಂಠಿ, ಮೈದಾ, ಟೊಮೆಟೊ, ಮುಂಚಿದ ಪೊಡಿ, ನೀರುಳ್ಳಿ, ಮಂಜಲ್ದ ಪೊಡಿ, ಉಪ್ಪು, ಗರಂ ಮಸಾಲ, ದಾಸೆಂಬಿ, ಜೀರಿಗೆ, ಓಮ, ಮುಂಚಿ ಒಂಜಿ ಪ್ಯಾನ್ ದೀದು ಐಕ ಒಂಜಿ ಚಮಚ ಎಣ್ಣೆ ಪಾಡೋಡು. ಎಣ್ಣೆ ಕಾಯಿನಕ ದಾಸೆಂಬಿ ಪಾಡೋಡು. ದಾಸೆಂಬಿ ಪುಡೈನಕ ಐಕ ಜೀರಿಗೆ ಒಂತೆ ಪಾಡೋಡು. ಜೀರಿಗೆನು ಪೊತ್ಪೋಡು. ಐದಕ್ಕ ಶುಂಠಿ ಪಾಡೋಡು. ಶುಂಠಿನ ಒಂತೆ ಪೊತ್ತುದಾಯಿನೆ ಐಕ ಪಾಡೋಡು ನೀರುಳ್ಳಿ. ಇತ್ತೆ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿನ ಬಾಡಿನೇಟ ಪೊತ್ಪೋಡು. ಅವು ಬಾಡ್ನ ಬಕ್ಕ ಐಕ ಪಾಡೋಡು ಟೊಮೆಟೊ. ಇತ್ತೆ ನಾನು ಟೊಮೆಟೊ ಪಾಡ್ಗ ನೀರುಳ್ಳಿ ಬಾರ್ದುಂಡು ಟೊಮೆಟೊ ಪಾರ್ದು ಟೊಮೆಟೊಲ ಬಾಡ್ನೇಟ ಪೊದ್ಪೋಡು. ಟೊಮೆಟೊ ಬಾಡ್ನ ಬಕ್ಕ ಐಕ ಪಾಡೋಡು ಕಾಯಿ ಮುಂಚಿ. ಇತ್ತೆ ನಾನು ಮಂಜಲ್ದ ಪೊಡಿ ಪಾಡ್ಗ ಮಂಜಲ್ದ ಪೊಡಿ ಒಂಜಿ 1/4 ಚಮಚ ಪಾಡ್ನ ಯಾವು ಪಾಡ್ಗ ಮುಂಚಿದ ಪೊಡಿ ಖಾರಾಗ ತಕ್ಕ ಪಾಡ್ಲೆ. ಐದಕ್ಕೆ ಅವೇನು ಪೊತ್ತುದಾಯನೆ ಗರಂ ಮಸಾಲ ಪೊಡಿ 1/4 ಚಮಚ. ಅವೆಲ್ಲ ಪೊತ್ತುದಾಯನೆ ನನ್ನ ಪಾಡ್ಗ ಉಪ್ಪು ರುಚಿಗೆ ಏತುಬೋಡು ಆತ ಪಾಡ್ನ ಯಾವು. ಐದ ಬಕ್ಕ ಬೇಯ್ಪದು ಮ್ಯಾಶ್ ಮಂತದಿನ ಬಟಾಟೆನು ಪಾಡೋಡು. ಅವೇನು ಬಟಾಟೆನು ಮಸಾಲೆಗೆ ಪಾರ್ದು ಅವೇನು ಮಸಾಲೆಡ್ ಮಿಕ್ಸ್ ಮನ್ಪೋಡು. ಇತ್ತೆ ನಾನು ಲಿಂಬೆ ಪಾಡ್ಗ ಲಿಂಬೆ ಪುಳಿಕೆ ಏತುಬೋಡು ಆತ ಪಾಡೋಡು. ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಮಾತೆಲ್ಲ ಮಿಕ್ಸ್ ಮನ್ಪುಗ ಇತ್ತೆ ರೆಡಿ ಆತುಂಡು ಬಟಾಟೆ ಮಸಾಲ. ಮೈದಾ, ಉಪ್ಪು, ಓಮ ಈತೇನು ಪಾರ್ದು ಒಂಚೂರು ಚೂರು ನೀರು ಪಾರ್ದು ಅವೇನು ಅಂಟು ಮನ್ಪೋಡು. ಅಂಟು ಮಂತದೈನೆ ಮುಂಚಿಗೆ ಗೀರ್ ಪಾಡೋಡು. ಗೀರ್ ಪಾರ್ದು ಐತ ಉಲಾಯದ ಬಿತ್ತನು ಮಾತ ದಿಪ್ಪೋಡು. ದೆತ್ತದು ಐಕ ನನ್ನ ಮಸಾಲೆನು ಜಿಂಜಾರುಂಡು ಐಕ ಪೋಡದು ಬಿತ್ತನು ಮಾತ ದಿಪ್ಪೋಡು. ಇತ್ತ ಮಸಾಲೆನು ಮಸಾಲೆನ ಜಿಂಜಾನಾಗ ಜಾಸ್ತಿ ಜಿಂಜಾವನ ಬುರ್ಚಿ ದಾಯ ಪಂಡವು ಕಾಯಿನಾಗ ಇದಾಯ ಬರ್ಪುನ ಸಾಧ್ಯತೆ ಉಂಡು. ಐಕ ಏತು ಬೋಡ ಆತೆ ಜಿಂಜಾಡೆಯಾವು. ನನ್ನ ಅಂಟು ಮಂತದಿನ ಮೈದನು ಚಪಾತಿ ಲಾಟಿನಂಚನೆ ಲಾಟೋಡು. ಲಾಟುದಾಯಿನಕ್ಕ ಐಕ ಒಂಜಿ ಇಂಚಿದಾದ ಗೀರ್ ಪಾಡೋಡು. ದಾಯ ಪಂಡ ಅವೇನು ಮುಂಚಿಗೂ ಸುತ್ತೆರುಂಡು ಐಕ ಬೋಡದು ಐಕ ಗೀರ್ ಪಾಡೋಡು. ನನ್ನ ಅವೇನು ಮುಂಚಿಗೂ ಸುತ್ತುನಾಗ ಜಾಗ್ರತೆ ಸುತ್ತೋಡು. ದಾಯ ಪಂಡ ಗ್ಯಾಪು ಮಿನಿತ್ತಂಡ ಎಣ್ಣೆಡು ಕಾಯ್ಪುನಾಗ ಅವು ಪಿದಾಯ ಬರ್ಪುನ ಸಾಧ್ಯತೆ ಉಂಡು. ಐಕ ಬೋಡದು ಸುತ್ತುನಾಗ ಜಾಗ್ರತೆಡು ಸುತ್ತೋಡು. ಇಜಂಡ ಎಣ್ಣೆಡು ಮಸಾಲೆ ಮಾತ ಸ್ಪ್ರೆಡ್ ಆಪುಂಡು ಐಕ ಬೋಡದು. ಮುಂಚಿಗೆ ಮೈದಾದ ಅಂಟನು ಸುತ್ತುದಾತುಂಡು. ಇತ್ತ ಎಣ್ಣೆ ಕಾಯರದೀದ ಐಕ ಮುಂಚಿನ ಕಾಯರ ಪಾಡ್ನ ಮೆಲ್ಲ ದೀಂಡು ಬ್ರೌನ್ ಆಯಿನೆ ಅವೇನು ಪ್ಲೇಟ್ಗೆ ದಿಪ್ಪುಗ. ಚಿಲ್ಲಿ ಫ್ರೈ ತಿನಿಯರೆ ರೆಡಿ ಆತುಂಡು. ಎಂಚೊಂಡು ಪಂದು ಕಮೆಂಟ್ ಮಂತುದು ಪನ್ನಿ. ಥ್ಯಾಂಕ್ ಯು.